ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆರ್ಲ ಎಂಚೊಲ್ಲರು ಯಾನ್ ಸೌಖ್ಯಲ್ಲೇ ಪನಂದು ಇನಿ ತಂಜಿ ಬ್ಲಾಗ್ ಶುರು ಮಲ್ತನಲ್ಲೇ ಇನಿ ತುಲೆ ಇಂಚ ಜಿಗ್ ಜಿಗ್ ಆದ್ ಯಾನು ದೂರ ಬಿದ್ದಾಡ್ದೆ ಬಂದು ಈ ಒಂಜಿ ಬ್ಲಾಗ್ ನಿಗ್ಲೆಗ್ ತಮ್ನೆಲ್ ತೂದೆ ಗೊತ್ತಾದಿಪ್ಪು. ಇನಿ ವರಮಹಾಲಕ್ಷ್ಮಿ ಪೂಜೆ ಮಾತೆರೆಗ್ಲ ವರಮಹಾಲಕ್ಷ್ಮಿ ಪರ್ಬದ ಎಡ್ಡೆಪ್ಪುಲು ವರಮಹಾಲಕ್ಷ್ಮಿ ಮಾತೆರ್ನ ಜೀವನಡ್ಲ ಎಡ್ಡೆಡ್ಡೆ ವರಕ್ಲೇನು ಕೊರ್ದು ಮಾತೆರೆನ್ಲ ಎಡ್ಡೆ ಮಲ್ಪಾಡು ಅಂಚೆ ಅನಿತ್ತೆ ವರಮಹಾಲಕ್ಷ್ಮಿ ಪೂಜೆತಿ. ಈ ಸಲದ ವರಮಹಾಲಕ್ಷ್ಮಿ ಪೂಜೆ ಒಂಥರ ಡಿಫ್ರೆಂಟ್ ಎನ್ಪನೊಲಿ ಕೆಲವು ಕಡೆಟು ಇಜ್ಜಿಗೇನಿ ನಮ್ಮ ಮುಂಡೇರು ದೇವಸ್ಥಾನ ಇನಿ ಅಂಚೆ ಕೆಲವು ಕಡೆಟು ಇನಿ ಆಚರಣೆ ಮಲ್ತೊಂದಿಜ್ಜರು ಎಲ್ಲೆಂಜಿ 22 ಮಾ ಎಂದು ಪನ ನಿತ್ಯರು ಆಂಡ ಯಾನ್ ಏಪಲ ವರ್ಷಲ ವರಮಹಾಲಕ್ಷ್ಮಿ ಪೂಜೆನಿ ಯಾನ್ ಮುಂಡೇರು ದೇವಸ್ಥಾನಡೆ ವೃತ್ತಕ್ಕೆ ಕುಲ್ಲೊಂದಿತ್ತೀನಿ ಅಂಚ ಇನಿ ಅವರೆ ಪೊದಿ ಯಾನ್ ಮುಂಡೇರು ದೇವಸ್ಥಾನ ಕುಲ್ಲೊಂದಿಲ್ಲ ಅಂಚೆ ಅನಿತ್ತೆ ಪಿದಾಡ್ನಿ ಪೂಜೆ ಪೂರ ಆದ ಪಿದಾಡ್ನಿ ಅಂಚೆ ಬ್ಲಾಗ್ ಮಲ್ಪರ ಆತಜಿ. ಸ್ವರಳ ನಿಗಲೆ ಗೊತ್ತಿಪ್ಪು ಒಂಥರ ಸ್ವರಳ ಸರಿಜ್ಜಿ ತೆಮ್ಮ ಬರೋನುಂಡು ಅಂತೆ ತೆಮ್ಮ ನನ್ನ ಗೊತ್ತು ಜೋಲು ಪೂಜೆ ಕುಲ್ಲ ತೆಮ್ಮ ಬತ್ತಜಿಡಿ ಯಾವು ಇಂಕೊಂಥರ ಅದು ಅಮ್ಮಗಟ್ಟ ತೆಮ್ಮ ಮರಣಿ ಜ್ವರ ಬತ್ತಿತ್ತನು ಜ್ವರ ಮರ್ದಿಗೆ ತನಿ ಬಕ್ಕ ತೆಮ್ಮ ಸುರಾಯಿನಿ ಬಕ್ಕ ನಮಕ್ ಹೀಟ್ ಆಪುಂಡತಿ ಇಂಚ ಜ್ವರದ ಮರ್ದು ಬರಗೆತ್ತಂದು ಅಂಚ ನಾನು ಇತ್ತೆ ಮುಂಡೇರು ದೇವಸ್ಥಾನಕ್ಕೆ ಪೋರೆ ಪಿದಾಡಿಯ ಅಂಚ ಅವಳು ಪೋದು ದೇವರನ ಪೂಜೆ ಅಂಚ ಆಪುಂಡು ಅಂದು ಒಂತೆ ವೀಡಿಯೋನಿ ಕನ್ನಟಗು ಪಾಡ್ದು ವ್ಲಾಗನು ಬೊಕ್ಕ ಕಂಟಿನ್ಯೂ ಮಲ್ಪುವೆ ಕ್ಯಾನ್ ಪೋದು ಬರ್ಪೆ. ಬಂಗಾರ ಕಾಂಕಿಚ್ಚಿನಾದ ನಮ್ಮ ಮನೆಯೆಲ್ಲವ ನಲಿಯುತ್ತ ಕುಡಿಯುತ್ತ ಒಲಿದು ನಮ್ಮ ಮನೆಗೆ ಬಾ ನಮ್ಮ ಮನೆಗೆ ಬಾ. ಕಮಲದ ಮಗನೋಳಿ ಕಮಲದ ಕಣ್ಣೋಳಿ ಕಮಲವ ಕೈಯಲ್ಲಿ ಹಿಡಿದೋಳಿ ಕಮಲವ ಕೈಯಲ್ಲಿ ಹಿಡಿದೋಳಿ. ಗೌರಿ ಮಂಗಳಂ ಮಂಗಳಾರೂಪಿಣಿ ಗೌರಿ ಮಂಗಳಂ ಅಂಬ ಮಂಗಳಂ ಜಗದಂಬ ಮಂಗಳಂ ಭ್ರಮರಾಂಬ ಮಂಗಳಂ ಪರಮಶಿವನ ಹೃದಯ ರಾಣಿ ಗೌರಿ ಮಂಗಳಂ ಪರಮಶಿವನ ಹೃದಯ ದೇವಿ ಮಂಗಳಂ ದೇವಿ ಮಂಗಳಂ ಜಯ ದೇವಿ ಮಂಗಳಂ ದೇವಿ ಮಂಗಳಂ. ನಕ್ಷತ್ರಾಡಿಗ ದೇವಸ್ಥಾನ ಹಿಡ್ದು ಇಲ್ಲ ಮತ್ತೆ ತುಲೆ ಗಂಟೆದುಲೆ ತಾನು ಗಂಟೆ ಮೂಜಿ ಕಾಲು ಆತಜಿ ಮೂಜಿ ಕಾಲಿಗೆ 5 ನಿಮಿಷ ಉಂಡು ಅಂಚ ಈತು ಕೊಡ್ತಾಂಡು ದಯಪನ್ನಾಗ ನಿರ್ಮಲೋಡು ದೇವಸ್ಥಾನ ಹೋದು ನಮ್ಮ ನಿರ್ಮಲಡು ಇಲ್ಲ ಅವರೊಡ್ಗೆ ಏತು ನಮ್ಮ ಭಕ್ತಿಡು ದೇವಸ್ಥಾನಕ್ಕೆ ಹೋದು ನಮ್ಮ ದೇವರಿಗೆ ಎತ್ತೇ ನಮ್ಮ ಭಕ್ತಿನ ಅರ್ಪಣೆ ಮಲ್ತಂದಲ್ಲ ಕಡೆಗೆ ಈ ಪ್ರಸಾದಕ್ಕೆ ತಲುಪಿನವಳು 101 ವನಸದವಳು ಒರಿಯ ಗುರಿ ನೂಕೊಂದು ಪಸೊಂದು ಅಂಚ ಮಲ್ತದ ಭತ್ತ ನಾವು ಮಲ್ತಿನ ಒಂಜಿ ವೃತ್ತ ಪೂಜೆ ಪುರಸ್ಕಾರ ಸಂಕಲ್ಪ ಪೂರ ವ್ಯರ್ಥ ಅಂಚಾದಿ ನಾವು ಆ ಕೆಲಸ ಎಲ್ಲ ಒಂದಜಿ ನಿರ್ಮಲಾಡ್ ಪೋಯೆ ನಿರ್ಮಲಾಡ್ ಬತ್ತೆ ಅಂಚದ ಗಂಟೆ ಮೂಜಿ ಕಾಲ ಅಂಚ ದೇವಸ್ಥಾನಡ್ ಎತ್ತೇ ಒಂಜಿ ಎಂಚಿನನೆ ಒಂಜಿ ದೇವಸ್ಥಾನದ ಫೆಸಿಲಿಟಿ ಉಪ್ಪಡು ಎಂಚಿನಲ್ಲ ಉಪ್ಪಡು ಜನಕ್ಲೆಗ್ ಅವಿನ ಎಂಚ ಉಪಯೋಗಿಸವಡು ಎಂಚ ದೇವಸ್ಥಾನಡ್ ಎಂಚ ಉಪ್ಪೋಡು ಅವು ಸ್ಪೆಷಲಿ ಅದು ಪೊಂಜೋನಾಕ್ಲೆಗು ಕೆಲವೊಂಜಿ ಪೊಂಜೋನಾಕ್ಲೆಗು ಗೊತ್ತುಜ್ಜಿ ಗೊತ್ತಿತ್ತನ ಗೊತ್ತಾಂತಿಲ್ಲ ಕಾಣ್ತಿರದಾನೆ ಯಾನೇ ನಮ್ಮ ನಟ್ಕೊಂಡಲ್ಲ ಅಮ್ಮ ಅನ್ಪೇರು 100 ವರ್ಷ ಅಮ್ಮ 100 2 ಯಾನ್ 2 ಬರ್ಪಿಚಿಂದು ಅಂಚ ಅಂಜಿ ರಪರಪ 100 ಆಗುಲ್ 100 ನಮ್ಮಲ್ಲ 100 ಬಂದು ಅಂಚ ಇನ್ನೊಂದು ಉಪ್ಪೇರು ಅಂಚೈತೆ ಮನಸ್ಸು ಮಲ್ತದ್ದು ಇಲ್ಲ ಬತ್ತೆ
ಮೊಕೊಂಜಿ ಏನ ಖುಷಿ ಪನ್ನಗ ಎಂಕಿನಿ ಮಸ್ತ್ ಖುಷಿ ಆಂಡ್ ಇದೊಂದು ದಿನಟ್ ಸ್ಪೆಷಲಿ ಅದು ಯಾನಿನಿ ವೃತಕ್ ಕುಲ್ವೆನ ಪಂಡ ದೇವಸ್ಥಾನದ ಕುಲ್ವೆನ ಇಜ್ಜ ಬಂದಿನ ನಿತ್ತವರ ನೈಬನಗ ಎಂಕ್ ದಮ್ಮುಗಟ್ಟು ತೆಮ್ಮ ಅಂಚ ದೇವಸ್ಥಾನದ ಕುಲ್ಲರ ಆಪುಂಡ ಇಜ್ಜ ದೇವರಡ ಕೈ ಮುಗಿದಿತ್ತೆ ಒಂದು ಇಲ್ಲಡೆ ಯಾನ ದೇವಸ್ಥಾನದ ಪೋಣ ಎಂಕ್ ತೆಮ್ಮ ಒಂಚೂರು ಕಮ್ಮಿ ಮಲ್ಪಲಿ ದೇವರೇ ಎನ್ನ ತೆಮ್ಮ ಪುರಾಣ ಎಂಕ್ ಬಂಗ ಆಪುಂಡು ನೀರು ಪ್ರಭ ಸೋಪಿಲಕ ಇಜ್ಜಿ ಪರ್ಪಿಲಕ ಇಜ್ಜಿಂದು ಅಂಚ ಬೊಕ ದಾಲ ದೇವ್ರದೇಟ ಅಂಚದಲ್ಲಿ ತೆಮ್ಮ ಇಜ್ಜಿ ಮೊಕೊಂಜಿ ಖುಷಿ ನನ್ನಗ ದೇವಸ್ಥಾನಡಿ ಈ ಸಲದ ಒಂಜಿ ಪಂಡ್ ಪ್ರತಿ ಸಲ ಪೂಜೆ ಒಂಜೊಂಜಿ ಭಟ್ರೆ ಚೇಂಜ್ ಆಪಿಂದು ಈ ಸಲದ ಭಟ್ರು ಒಂಜಿ ಪನ್ಪಿನಂಚಿ ಒಂಜಿ ಪದ್ಯ ಉಂಡತೆ ಭಜನೆ 6 ಪನ್ಪಿನ ತಂದು ಎಂಕಲ್ಲೆಡಲ ಪನ್ಪೈರು ಕೆಲವೊಂದು ಜನಕ್ಕುಲು ಪಂಜೆಡಲ ಆಗ ಪನ್ಪವೇರು ನಿಗುಲ್ಲ ಪನ್ಲೆಂದು ಒಂಜಿ ನಿರ್ಮಲವಾಯಿನ ಸ್ವರಟ್ ಒಂಜಿ ಭಜನೆ ಬೊಕ ದೇವರ್ನ ನಾಮ ಸಂಕೀರ್ತನೆ ಅಷ್ಟೊತ್ತರ ಪುರಾ ದೇವರ ನಮಕ್ ದೇವಿ ನಮಕೆಂಚ ಒಲಿಯೋಡು ಪನ್ಪಿನೇನು ಆರೆಂಕ್ಲೆಗ್ ತೊಷ್ಪಾದ ಕೊರಿಯರು ಪನ್ಪಯ್ಯರು ನಮ್ಮ ಬಾಯಿಡು ಕೆಲವೊಂಜಿ ದೇವರ ನಾಮನ ನಮ್ಮ ಬಾಯಿಡು ಪನ್ಪಯ್ಯರು ನಮ್ಮ ಜೀವನಡು ಈ ಒಂಜಿ ದೇವರ ನಾಮ ಕೆಲವೊಂಜಿ ಸ್ಮರಣೆ ಮಲ್ಪೊಂದುಲ್ಲೆ ಆ ದೇವರನ ಒಂಜಿ ಮಂತ್ರ ನಾಮ ಬೊಕ್ಕ ಅಷ್ಟೋತ್ತರ ಶತನಾಮ ಸಹಸ್ರನಾಮ ಪೂರ ನಮ್ಮ ಪನನ್ ವತ್ತ ಬಂದಾಂಡ ನಮಕ್ ನಮ್ಮ ಜೀವನಡ್ ಅಥವಾ ನಮ್ಮೊಟ್ಟ ಗುಪ್ಪುನಗಳಿಗೆ ಇಂಚಿನಲ್ಲ ಒಂದು ತೊಂದರೆ ಇತ್ತಲ್ಲ ನಿಜವಾದ ಅವು ದೂರ ಆಪುಂಡು ಬರ್ಪೇಜ್ ಕಷ್ಟ ನಿಜವಾದ್ಲು ಚೂರು ಕಮ್ಮಿ ಆಪುಂಡು ನಾನು ಅವೇನು ಫೀಲ್ ಮಲ್ದೆವರ ಲೈಫ್ ಅಂಚೆ ಎಂಕ್ ಹೆಚ್ಚಾದ ಎಂಕ್ ಇದು ಕೆಲವೊಂಜಿ ಶ್ಲೋಕ ಬರೆಯೋಕೆ ಇಷ್ಟ ಪಂಚ ಬಾಯಿ ಪಂದಿರ್ತೆ ಅಂಚೆ ಕೆಲವೊಂದು ಪದ್ಯ ಎಲ್ಲ ಎಂಕ್ ಕೇನಿ ಬಿಟ್ಟಿಗೆ ಬರ್ಕೊಂಡು ಕೆಲವೊಂಜಿ ಅಂಚದು ಪಣ್ಣಗೆ ಎಲ್ಲ ಬಂಡೆ ಮಸ್ತ್ ಖುಷಿ ಆಂಡು ಲಾಗ್ ವೀಡಿಯೋಸೆಲ್ಲ ಪರ ಆತಿದ್ರೆ ಪಂಡ ನಮ್ಮ ದೇವರ ಜಾಗ ಉಪ್ಪುನಾಗ ಜಾಸ್ತಿ ಅದು ಮೊಬೈಲ್ ಡಿಪೆಂಡ್ ಆಂಡ ಪಕ್ಕ ನಮ್ಮ ಭಕ್ತಿ ಒಡಿ ಬಪ್ಪನ ಇಂಚ ಅದು ಚೂರು ಅರ್ನಂಜಿ ಪದ್ಯ ನೆಟ್ಟಿ ಅನ್ ಪ್ಲೇ ಮಲ್ದೆ ಈಗ ತೂಲೆ ಅಂಚ ಕಮಲದ ಮೊಗದೋಳೆ ಭಾಗ್ಯದ ಲಕ್ಷ್ಮೀ ವಾರಮ್ಮ ಬೊಕ್ಕ ಒಲಿದೆ ಆತಕಮ್ಮ ಲಕ್ಷ್ಮಿ ವಾಸುದೇವಕಿ ಒಬ್ಬರ ಪದ್ಯ ಬಂದಿರ ಮಸ್ತ್ ಖುಷಿ ಆಂಡ್ ಒಂಜಿ ಭಟ್ರೆ ನಾನು ಮೊಬೈಲ್ ತೂತೆ ಸಸಿ ಇತ್ಲು ಭಗವತಿ ದೇವಸ್ಥಾನದ ಆನೆ ಒಂಜಿ ಎತ್ತ ಸಹಸ್ರ ಕುಂಕುಮಾರ್ಚನೆ ಏನೋ ಒಂಜಿ ಇತ್ತಡು ಅವಳು ಭಟ್ರು ಅಂಚನೆ ಭಜನೆ ಬಂದು ಮಾತೆ ಭಕ್ತಿಯರು ನಾವು ಪೊಂಜನಗು ಮಾತ ಒಂದು ಜೋರ್ಡು ತಾಂಟಿ ಬೊಟ್ಟಲು ಭಜನೆ ಅಲ್ಪುನ ಆರು ಪನ್ಪಿನಂಚೆ ಒಂಜಿ ಭಜನೆ ಎಂಚೊಂಡು ಪಂಡ ಕೇನ್ನಾಗ ನಮ್ಮನೆ ಮರತು ಪೋಡು ಅಂಚಪ್ಪೋಡು ಅಂಚೆ ಇನ್ನಿತ ಲೈಫ್ ಇನ್ನಿತ ಒಂಜಿ ದಿನ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಂಡ್ ಇದು ಪನ್ಪೇನು ಅಂಚ ಬೊಕ ಈ ಸಲ ಕೆಲವು ಕಡೆಟ್ ಇನಿಯತ್ತು ಎಲ್ಲಂಚಿ ಬೊಕ ಬರ್ಪಿ ಶುಕ್ರವಾರ ಅಂಚೆ ಅನ್ಪಿರ ಹೌದು ಆದ ಈ ಸಲ ಅಂಚ ಆಯ್ನ ಗೊತ್ತಿಜ್ಜಿ ಅಂಚ ಯಾನು ಅಷ್ಟೆಲ್ಲ ಮುಂಡೇರು ಹೋಗಿನ ಹೆಸರಾದು ಮುಂಡೇರಿಗೆ ಹೋಗ್ಬೆ ಅಂಚ ಬೊಕ ಮಸ್ತ್ ಜನ ಎನ್ನ ಸಬ್ಸ್ಕ್ರೈಬರ್ನ ಮುಟ್ಟಿಕ್ಕಿಯರು ವ್ಯೂವರ್ನ ಮುಟ್ಟಿಕ್ಕಿಯರು ಸಬ್ಸ್ಕ್ರೈಬರ್ನ ಮುಟ್ಟಿಕ್ಕಿಯರು ಏನನ್ನು ಒಂಜಿ ಲೆತ್ತದು ಇದು ಲಾಗರತೆ ಮಂಚನತೆ ಲಾಗರತೆ ಇದನ್ನ ಶೋಕಾಬುಲು ರಗಡಿಸಿಗೆ ಜೋಕುಲ್ಲ ಅಂಚೆ ಇಂಚೆ ಬಂದು ಗುರ್ತ ಮಾತದ ಪಾತಿರ್ದು ಲೆತ್ತ ಪಾತಿರಿಯರು ಅದು ಹಿಂಗೆ ಭಾರಿ ಖುಷಿ ಆಂಡ್ ಹಿಂಗೆ ಅಂಚ ನಮ್ಮ ಲೈಫಡು ಅವರೊಂದು ಅಚೀವ್ಮೆಂಟ್ ಅಂತ ನೋಡಿ ಅಂಚ ಯೂಟ್ಯೂಬರು ನಮ್ಮ ಏನು ಅಚೀವ್ಮೆಂಟ್ ಅನ್ಕೋತೀನಿ ಯಾವಿತ್ತು ಒಂದೊಂಜಿ ನಮ್ಮ 4 ಜನ ಒಂಜಿ ಗುರುತಿಸೋದು ನಮ್ಮನೊಂಜಿ ಪಾತಿರೋದಿಲ್ಲ ಎದ್ದು ಮನೆ ಅಚೀವ್ಮೆಂಟ್ ದಾಲೆಂಚಿ ಮತ್ತು ದೇವರನ್ನ ಅಂಚ ದೇವರನ ಜಾಗಡ್ ಅವನಿಗೆ ಒಂಥರ ಖುಷಿ ಆಂಡ್ ಲೈಫಡ್ ಏನಾನ ಒಂಥರ ಯಾನು ಅಚೀವ್ಮೆಂಟ್ ಮಲ್ತೆ ಅಂತ ಒಂಜಿ ಫೀಲ್ ಆಂಡೆ ನಮ್ಮ ಮನಸ್ಸು ಪಂಡ ಅಚೀವ್ಮೆಂಟ್ ಮಲ್ಪರೆಗೆ ನಮ್ಮ ಮಲ್ಲ ಅಚೀವ್ಮೆಂಟ್ ಆಯ್ತು ಕೆಲವರಿಗೆ ಈಗಿನ ಅಚೀವ್ಮೆಂಟ್ ಪಂಡ ನಮ್ಮನ್ನ 4 ಜನ ಗುರುತಿಸೋದು ನಮ್ಮನೊಂಜಿ ಪಾತಿರುವ ಇರ್ತದೆ ಅವ್ರದ್ದು ಮಲ್ಲ ಒಂಜಿ ಅಚೀವ್ಮೆಂಟ್ ಆಲೆಂಚಿ ಅಂಚ ನಾನು ಉಡುಪಿದಾಲು ಅಂಚನೆ ಈ ಊರು ಹೆಂಗೆ ಹೆಚ್ಚು ಜನದ ಹೆಂಗೆ ಗುರ್ತ ಇಚ್ಚಿ ಅಗ್ಗಲ್ ಮೊಗಲ್ ಹೆಂಗೆ ಪಂಡದ ಹೆಂಗೆ ನಿಜವಾದ್ಲು ಹೆಂಗೆ ಗುರ್ತ ಇಚ್ಚಿ ಅಂಡ ಏನ ನಿತ್ಯ ಗುರ್ತ ನಿತ್ಯ ಮಾತಿನ ಗುರ್ತಾದೆ ಅಂಚದು ಅವೇ ಒಂಥರ ಹೆಂಗೆ ಖುಷಿ ಯಾನ್ ಎರ್ನಟ್ಲ ಬೇರೆ ಪೂಜಿ ಪಂಡತ್ತು ಅಂಡ ನಮ್ಮ ಎತ್ತು ಬೇರೆ ಆತೆ ಮಲ್ಪುನು ಅಂಚ ಅದು ಏರ್ಲ ನಮ್ಮಲ್ಲಿ ಎತ್ತು ಪಾತಿರೇಡ ಆಗಲ್ಲ ವಾಯಿನಿಲ್ಕೆ ಪಾತಿರೋಡು ಪನ್ಪಿನಂಜಿ ಆತೆ ಅಂಚದು ಏರ್ಲ ಒಂಜಿ ನಾನು ಒಂಜಿ 2 ಇಯರ್ ಬಂದಾಂಡ ಲೆತ್ತು ಪಾತಿರ್ಲೆ ನಿಜವಾದ್ಲ ಖುಷಿ ಆಗೋದು ಅಂಚ
ಅಂಚ ನಿಗಲ ಸಪೋರ್ಟ್ ಏಪುಂಡು ಲೈಟ್ ಗೊತ್ತಾಪುಂಡು ಅಂಚ ಐತೆ ಸೀರೆ ಪೂರ ಹಾಕೊಂಡು ಒಂಜಿ ಎಲ್ಲಿ ರೀಲ್ಸ್ ಮಲ್ಪೊಡು ಬಂದಿಲ್ಲ ಸೀರೆ ಒಳ್ಳೆಗೆ ಅಂಚ ಅದು ವರಮಹಾಲಕ್ಷ್ಮಿದ ಪೂಜೆದ ರಕ್ಷೆ ಎಲ್ಲ ಕೊರ್ತೀರು ಅಂಚನೆ ಈ ಒಂಜಿ ರಕ್ಷೆದೊಟ್ಟುಗು ನಮಕ್ ಪ್ರಸಾದಲ ಕೊರ್ಪೆರ್ ವನಸ್ಸುಗಳ ಅಡ್ಡು ಇತ್ತಂಡು ಅಂಚನೆ ಪ್ರಸಾದಡ್ ಫಲವಸ್ತು ಅಂಚನೆ ಪ್ರಸಾದ ಪೂರ ಇತ್ತಂಡು ಮುಂಡೇರು ದೇವಸ್ಥಾನದ ಒಂಜಿ ಪೂಜೆಡ್ ಲಕ್ಷ್ಮೀಲೆಗ್ ಕುಲ್ಲರೆಗ್ ಮಾತ ಲಕ್ಷ್ಮೀಲೆಗ್ ಕುಲ್ಲರೆಗ್ ಅಪ್ಪೆಗ್ ಬೈದಿನಂಚಿ ಪಟ್ಟೆ ಸೀರೆನ್ ಮುಡ್ಪಾದಿ ದುಪ್ಪುರೈಟೆ ನಮನ್ ಕುಲ್ಲದ್ ನಮಕ್ ವೃತ ಕುಲ್ಲರೆಗ್ ಮಲ್ಪುವೆರ್ ಅಂಚನೆ ಈ ಒಂಜಿ ವೃತಲ ಪುರ್ಲುಡೆ ಆಂಡ್ ಯಾನ್ ಬಯ್ಯಗ್ ಲಕ್ಷ್ಮೀ ದೇವೆರೆಗ್ ವರಮಹಾಲಕ್ಷ್ಮಿ ದಿನ ತಾನಿ ಲಕ್ಷ್ಮೀ ದೇವೆರೆ ಪೂಜೆ ಮಲ್ತದ್ ಅಂಚನೆ ಯಾನ್ ನೈವೇದ್ಯನ್ ಅರ್ಪಣೆ ಮಲ್ಪುವೆ ವರ್ಷಲ ಮಲ್ಪೆ ಅಂಚ ಈ ಸಲ ರವೆಟ್ ಮಲ್ಪುನಂಚಿನ ಒಂಜ ಲಕ್ಷ್ಮೀ ದೇವೆರೆಗ್ ನೈವೇದ್ಯ ಈ ಒಂಜಿ ನೈವೇದ್ಯನ್ ಯಾನ್ ಎಂಚ ಮಲ್ತೆ ಪಂಡ ಸುರುಕಾದ್ ನೆಯ್ಟ್ ರವೆನ್ ಲಾಯ್ಕ್ ಮಲ್ತದ್ ಫ್ರೈ ಮಲ್ತೆ ಐಡ್ ಬೊಕ್ಕ ಯಾನ್ ನಿಕ್ ಪೇರ್ ಪಾಡ್ಯೆ ಏಲಕ್ಕಿನ ಗುದ್ದುದು ಪಾಡಿಯೆ ಅಂಚನೆ ನಿಕ್ ಯಾನ್ ಸಕ್ಕರೆ ಪಾಡಿಯೆ ಐಡ್ ಬೊಕ್ಕ ಪೇರ್ ದೊಟ್ಟು ಲಾಯ್ಕ್ ಮಲ್ತದ್ ಈ ಒಂಜಿ ರವೆನ್ ಬೇಯ್ಪಾಯೆ ಲಾಯ್ಕ್ ಬೇಯ್ತದ ಐ ಬೊಕ್ಕ ಕಡೆಕ ಆದ್ ನೀಟ್ ಯಾನ್ ಗೋಡಂಬಿನ್ ಇಂಚ ಫ್ರೈ ಮಲ್ತದ್ ಈ ಒಂಜಿ ನೈವೇದ್ಯಗ್ ಪಾಡಿಯೆ ಇತ್ತೆ ಈ ಒಂಜಿ ನೈವೇದ್ಯ ತಯಾರಾಂಡ್ ಅಂಚ ಈ ಒಂಜಿ ನೈವೇದ್ಯ ಮಸ್ತ್ ಲಾಯ್ಕ್ ಆದಿತ್ತಂಡ್ ಜೋಕುಲೆಂತು ಮಸ್ತ್ ಕೇಂದು ತಿಂದೆರ್ ಯಾನ್ ಮಲ್ತಿನ ಒಂತೆನೆ ಅಂಚ ಅದ್ ಜೋಕುಲೆಗ್ ಪಂಡೆ ನನರ ಮಲ್ಪುವೆ ಪಂದ್ ಎಂಕ್ ಒಂಜಿ ಆಶ್ಚರ್ಯದಾದ ಏನ್ ಪನ್ನಗ ಯಾನ್ ಮಲ್ತಿನಂಚಿನ ನೈವೇದ್ಯಡ್ ಎಂಕ್ ಒಂತೆ ಡಿಫ್ರೆಂಟ್ ತೋಜಿಂದಾದನ್ನಗ ಯಾನ್ ಲಕ್ಷ್ಮಿಗ್ ದೀನಂಚಿನ ನೈವೇದ್ಯ ಉಂಡುತಲೆ ಈ ಒಂಜಿ ನೈವೇದ್ಯದಂತ ರುಚಿ ಎಂಕ್ ಬೇತೆನೆ ತಿಕ್ಕುಂಡು ಬಾಜನಡ್ ಉಪ್ಪುನ ನೈವೇದ್ಯಲ ಲಕ್ಷ್ಮಿಗ್ ಅರ್ಪಣೆ ಮಲ್ದೆ ನೈವೇದ್ಯ ಎಂಕುಲು ಪ್ರಸಾದ ತಿನ್ನಗ ಒಂಥರ ರುಚಿ ಚೇಂಜ್ ಆಂಡ್ ದೇವೆರ್ದಿನ ನೈವೇದ್ಯದಂತರ ರುಚಿ ಜಾಸ್ತಿ ತಿಕ್ಕುಂಡು ಅವು ಎಂಚಂದ್ ಪನ್ನಗ ನಮ್ಮ ಭಕ್ತಿಪೂರ್ವಕವಾದ ಒಂಜಿ ದೇವೆರೆಗ್ ಅರ್ಪಣೆ ಮಲ್ತುಂದುಲ್ಲ ಪಂದಾಂಡ ದೇವೆರ್ ಐಟ್ ನನಾತ್ ರುಚಿನ್ ಬೆರೆಸದ್ ನಮ ಕೊರ್ಪೆರಿಗೆ ಅವು ಪಾತೆರ ನಿಜವಾದ್ಲ ಸತ್ಯ ಆಂಡ್ ಜೋಕುಲ್ಲ ಪಂಡ್ರೆ ಅಮ್ಮ ದೇವೆರೆ ಕೊರ್ದಿನ ನೈವೇದ್ಯ ಬಾರಿ ರುಚಿ ಉಂಡಮ್ಮಂದ್ ಅಂಚ ಅದು ಒಂಥರ ವಿಸ್ಮಯ ಆಂಡ್ ನಿಜವಾದ್ಲ ನಮ್ಮ ಮನಸ್ಸುದ ಭಾವನೆನ ಅತ್ತದ ಅದನ್ನು ಗೊತ್ತುಜಿ ಆಂಡ ಇನ್ನಿತ ಒಂಜಿ ವರಮಹಾಲಕ್ಷ್ಮಿ ಪೂಜೆ ಬಾರಿ ಪುರ್ಲುಡೆ ಆಂಡ್ ಅಂಚನೆ ಪಿದೈಡ್ ತುಳಸಿಗ್ ದೀಪ ಪಾಡ್ಯೆ ಈ ಒಂಜಿ ವ್ಲಾಗ್ ನೀರ್ ಮಾತ ತೂಯರೆ ಆಗ್ಲಿ ಮಾತೆರೆಗ್ಲ ಎಡ್ಡೆ ಆವಡ್ ವರಮಹಾಲಕ್ಷ್ಮಿ ದೇವೆರೆ ಎಡ್ಡೆ ಮಲ್ಪಡ್ ಪನೊಂದು ಯಾನ್ ಈ ಒಂಜಿ ವ್ಲಾಗುಲ್ನ ಮುಗಿತೊಂದುಲ್ಲೆ ಎನ್ನ ವೀಡಿಯೋಗು ಸುರುದೂಪಿನಗುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಲೈಕ್ ಶೇರ್ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ನನಾತ್ ನಿಗಲ ಸಪೋರ್ಟ್ ಎನ್ನ ಒಂಜಿ ಚಾನಲ್ದ ಮೀತೆ ಉಪ್ಪಡ್ ಪನೊಂದು ಸೊಲ್ಮೆಲೆನ್ ಪನೊಂದು ಈ ಒಂಜಿ ವೀಡಿಯೋನ ಯಾನ್ ಮುಗಿತೊಂದುಲ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವೀಡಿಯೋ ದೊಟ್ಟು ಬರ್ಪೆ ಅದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬೈ ಬಾಯ್.